ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್. ಇನಿ ಡೇ ಬರ್ತದ ಓಡೇನಿ ಥರ್ಸ್ಡೇ ಇನಿ ಥರ್ಸ್ಡೇ. ಸೊ ಇನಿ ಕೆಲವೇನು ಸ್ವೀಟ್ ಮೆಮೊರೀಸ್ ನಿಕ್ಲೋಟಿಗೆ ಶೇರ್ ಮಂತಂದ್ಲೆ ಅವು ಗ್ರೀಟಿಂಗ್ ಕಾರ್ಡ್ಸ್ ಯಾನೇ ಮಂತದ ಗ್ರೀಟಿಂಗ್ ಕಾರ್ಡ್ಸ್. ಸೊ ಅವೇ ನಿಕ್ಲೋಟಿ ಇನಿ ಶೇರ್ ಮಂತಂದ್ಲೆ ಲಾಸ್ಟ್ ಮುಟ್ಟತುಲೆ. ಸೊ ಫಸ್ಟ್ ಗ್ರೀಟಿಂಗ್ ಕಾರ್ಡ್ ಮಂದಿ ತೋರಿಸ್ತಾರೆ ಒಂಚೂರು ಮಲ್ಲ ಗ್ರೀಟಿಂಗ್ ಗ್ರೀಟಿಂಗ್ ಇದು ಯಾನ ಮಂತ್ ದಿನಿ ಆ್ಯನಿವರ್ಸರಿಗೆ ಅದಾದ ನಿಂಗೆ ನೆನಪಿಟ್ಟಿದ್ದೆ ಆ್ಯನಿವರ್ಸರಿಗೆ ಆಗಿತ್ತು. ಸೊ ಇನ್ನೇನು ಅಂತಿರಿಗ್ಲೆ ತೋರಿಸ್ಬಾವೆ ಎಂಚ ಮಂತದಿ ಎಂಚ ಮಂತದಂತ ದಾದ ಮತ್ತು ಎಂಚ ಮಂತದೆ ಬಂತು. ಸೊ ಇನ್ನು ಗ್ರೀಟಿಂಗ್ ಕಾರ್ಡ್ LOVE ಬಂದು ಐತೆ ದಾದ ಬಣ್ಣ ಇಂದು ಫಸ್ಟ್ ಎಲ್ಲರೂ ಸ್ಟಾರ್ಟ್ ಮಾಡ್ಬೇಕು. ಮೂಜಿ ಎನ್ವಲಪ್ ಮಂತಿತ್ತೆ ಐಟ್ ಉಲಾಯ್ಡೆ ಅನ್ ಲೆಟರ್ ದಿದ್ದಿತ್ತೆ ಇಂಕ ದಾದ ಬುಡವು ಆ್ಯಕ್ಚುಲಿ ಇನ್ನು ದಾದ ಬಣ್ಣ ಇಂಕ ಬ್ಲ್ಯಾಕ್ ಶೀಟೆಡ್ ಮಂತ್ ಬರ್ಬೋಡತ್ತೆ ಚಾರ್ಟ್ ಪೇಪರ್ ಬರುತ್ತೆ ಹಿಂಗೆ ತಿಕ್ಕಿ ಜೈಕ್ಯಾನ್ ವೈಟ್ ಶೀಟ್ ದೆತ್ತೊಂದು ಐಟ್ ಬೇತೆ ಕಲರ್ ಪೇಪರ್ ನಾನು ಅಂಟಾದಿತ್ತೆ ಇಂದು ರೌಂಡ್ ದಾದೊಂಡು ಅವು ಒರಂಬ ಪೇಜಸ್ ಇತ್ತು ರೌಂಡ ಇಂಗ್ಲ ಲೈಫ್ ಜರ್ನಿ ಬರೆದಿರುತ್ತೆ ಅವು ಬಟ್ ಮಿಸ್ ಆಂಡ್ ಅವು ಒಂಚೂರು ಹೆವಿ ದುನ್ನ ಜಾಸ್ತಿ ಅದು ಕಟ್ಟದು ಮಿಸ್ ಆಂಡ್. ಸೊ ಇಂದು NN ಪಂದು ಮಸ್ತ್ ಇಷ್ಟ ಇಂಕ ಆಲ್ವೇಸ್ ಟುಗೆದರ್ ಪನ್ಪುನ ಇಂದು ಮುಲ್ಪೊಂಜಿತ್ತಂದ್ರೆ ಇಂದು ಎಂಕ್ಲೆ ಎಲ್ಲಿ ಶಿಫ್ಟ್ ಆನಾಗ ಅವು ಮಿಸ್ ಆತಿನ ತಿಕ್ಕಿ ಜಂಕನಲ್ಲ ತಿಕ್ಕಣ ಅನ್ಬೇಕು ಶೇರ್ ಮನ್ಪುವೆ. ಸೊ ನೆಕ್ಸ್ಟ್ ಇಂದು ನನ್ನ ಫೇವ್ರೆಟ್ ಪೇಜ್ ಅಂಟಿಂದು ಓಪನ್ ಮಾಡ್ನಾಗ ಆಯ್ತು ಎನ್ನ ಫೋಟೋ ಆಯ್ತು ಬಗ್ಗೆ ಇಂತಿರ್ತು ಒಂದಿಬ್ಬರು ಅವು ಸ್ಟಿಕ್ಕರ್ಸ್ ಉಂಡಿತ್ತೆ ಆಯ್ತು ಉಲಾಯ್ಡು ಲೆಟರ್ಸ್ ಬರುತ್ತೆ ಇಂದು ಕುಡೊಂಜಿ ನೆಕ್ ಮಸ್ತ್ ಟೈಮ್ದಾಗದನು ಫೋಟೋಸ್ ಕಲೆಕ್ಟ್ ಮಂತ್ ಅವೇನು ಅಂಚ ಚಾಟ್ ಮಂತದ ಐಕ್ ಫೋಟೋ ಫಿಕ್ಸ್ ಮಂತದ ಅವೇನು ಕಟ್ ಮನ್ಪರೆ ಮಸ್ತ್ ಟೈಮ್ದಾಗದಂಡು ಇಂದು. ನೆಕ್ಸ್ಟ್ ನೆಕ್ ಇಂದು ದಾತಪಂಡ ಇಲ್ಲಿಯ ಸ್ಟೋರಿ ಇಂದು ಮದುವೆ ದಾನಿ ಎಂಕ್ಲೆ ಎಂಗೇಜ್ಮೆಂಟ್ ಆತೀನಿ. ಸೊ ಎಂಗೇಜ್ಮೆಂಟ್ ಆತಿನ ಫಸ್ಟ್ ಫೋಟೋ ಪಾಡ್ದೆ ಅತ್ತೆ ನೆಕ್ಸ್ಟ್ ಹೋಮ ಕುಲ್ದಿನ ಫೋಟೋ ಪಾಡ್ದೆ ಆಯ್ತು ಬೊಕ್ಕ ಮಂಗಳಸೂತ್ರ ಕಟ್ಟಿದ್ನ ಆಯ್ತು ಬೊಕ್ಕ ಎಂಕಾರ ಕುಂಕುಮ ದೀಪನ ಫೋಟೋ ಆಯ್ತು ಬೊಕ್ಕ ಹೋಮದ ಸುತ್ತ ಬರ್ಪುನ ಇತ್ತ ಫೋಟೋ ಆಯ್ತು ಬೊಕ್ಕ ಸಪ್ತಪದಿ ಈ ಫೋಟೋ ನೆಂಕ್ಲು ಪಾಡ್ದ. ಇಲ್ಲೇ ಸ್ಟೋರಿದಲ್ಲಕ ಮಸ್ತ್ ಇಷ್ಟ ಅಂಡರೆಗ್ಲ ಇಂಕಲ್ ನಾವು ಕೊಡೊಂಜಿ ಫೋಟೋಸ್ ಆಯ್ತಕ್ಕ. ನೆಕ್ಸ್ಟ್ ಲಾಸ್ಟ್ದ ಇಂದು ನೆದ್ದಾಲಜಿ ಇನ್ನು ಖಾಲಿ ಇಂಚ ಟೈಮ್ ಮಾತ್ರ ಮಸ್ತ್ ಆಗದ್ನೆ. ವ್ಯಾಲೆಂಟೈನ್ಸ್ ಡೇಗೆ ಬಂತದ ಗ್ರೀಟಿಂಗ್ ಏನು ತೋರಿಸ್ಬಾವೆ ಮಸ್ತ್ ಶೋಕ್ ಆತನ ಫಸ್ಟ್ ಟೈಮ್ ಟ್ರೈ ಮಂತೀನಿ ಅಂಚಿನ ಅನ್ಪಂಡ ಚಾರ್ಟ್ ಪೇಪರ್ಡ್ ಫಸ್ಟ್ ಟೈಮ್ ಒಂಜಿ ಮಲ್ಲ ನೆಟ್ಟಿ ಅನ್ ಟ್ರೈ ಮಂತೀನಿ ಪಂಡ ಫಸ್ಟ್ ಇಂದು ವ್ಯಾಲೆಂಟೈನ್ಸ್ ಡೇಗೆ ಬೊಕ್ಕ ಏನೇನು ಆ್ಯನಿವರ್ಸರಿಗೆ ಟ್ರೈ ಮಂತೀನಿ ಅಂಚಿನ ಸೂಪರ್. ಸೊ ಇಂದು ದಾದ ಪಂಡ ಓಪನ್ ಮನ್ಪುನಾಗ ಇಪ್ಪ ಮತ್ತೆ ಇಂಚ ಬರೀತೀನ ತೊಗೊಂಡಿಪ್ಪರು ಸ್ಟೆಪ್ಸ್ದೆಲ್ಲಕ ಮಂತದು ಐಕ ಹಾರ್ಟ್ ಮತ್ತು ಫಿಕ್ಸ್ ಮಂತದು ಇದು ಫಸ್ಟ್ ಏನ ಮಂತದ ನಂಚಿನ ಗ್ರೀಟಿಂಗ್ ವ್ಯಾಲೆಂಟೈನ್ಸ್ ಡೇಗೆ. ಸೊ ನೆಕ್ಸ್ಟ್ ಗ್ರೀಟಿಂಗ್ ಕಾರ್ಡ್ ಇಂದು ಮಾತ್ರ ಒಂಚೂರು ಹಾಳಾತಂಡು ಬಾಲ್ಯ ಆಗಕ್ಕಿಂತ ಜಾಸ್ತಿ ಗ್ರೀಟಿಂಗ್ ಕಾರ್ಡ್ ಮನ್ಪೇರೆ ಆತಿಜಿ ಇದಾಗಿ ಪಂಡ ಬಾಲ್ಯದ ಬೇರೆ ನಾವು ಅಂತದ್ದು. ಸೊ ಇಂದು ಗ್ರೀಟಿಂಗ್ ಕಾರ್ಡ್ ಇಂಚ ತೊಗೊಂಡಿಬ್ಬರು ಐ ಲವ್ ಯು ಬಂದು ಬಟ್ ಬೋತು ನೇಕ್ ಎತ್ತ ಕವರ್ ಅಂಚಿನ ಪ್ಲಾಸ್ಟಿಕ್ ದಿಂಕ್ ಸರಿ ತಿಕ್ಕಿಜಿ. ಸೊ ಇಂಚ ಇಂದು ಇಂಚ. ಸೊ ಇಂದುಲ ಮಸ್ತ್ ಇಷ್ಟ ಆಗಿತ್ತು ನರೇಗೆ ಮತ್ತು ಅಂದಾಯ ಗ್ರೀಟಿಂಗ್ ಕಾರ್ಡ್ ಔಟ್ಸೈಡ್ ಶಾಪಿಗೆ ಪೋಣ ಮಸ್ತ್ ಎದ್ಲ ತಿಕ್ಕೊಂಡು ನಮ್ಗೆ ಬೋಡ ನಿತ್ತೆ ಆನ್ಲೈನ್ಲ ಬೈದನ ಆರ್ಡ್ರ್ ಮತ್ತು ದಿತ್ತೊಂದು ಮೇರೆ ಬಟ್ ಇಂದು ದಾಯಿಗೆ ಪಂಡ ಎನ್ನ ಮನಸ್ಸದ ಅದಿತ್ತನ ಪಂಡ ಕಾಸು ಕೊಡ್ದು ಏತ್ಲ ತಿಕ್ಕೊಂಡು ಪಿದಾಯ್ಡ್ ನಮ್ಮ ಕೋಲ ತಿಕ್ಕೊಂಡು ಕಾಸು ಕೊಂಡ ಅವು ಎಂಕ್ಲ ದಾದ ಬಂದ್ಪೇರು ನಮ್ಮ ಹಾರ್ಡ್ ವರ್ಕ್ ಮನ್ಪುನಂಚಿನ ಥಿಂಗ್ಸ್ ಅಂದ ಹಾಪುಜಿ ಕಾಸು ಕೊಡ್ದು ಕಂತ ಎಂಗ್ಲು ಗಿಫ್ಟ್ ಮನ್ಪಂದ ಇಂದು ದಾದ ಪಂಡ ನೆಟ್ ಎಂಕ್ಲ ಹಾರ್ಡ್ ವರ್ಕ್ ಉಂಡು ನಮ್ಮ ಟೈಮ್ ಫುಲ್ ನೆಕ್ ದೀದು ನಮ್ಮನೆ ಮನ್ಪುನಂಚಿನ ಥಿಂಗ್ಸ್ ಇಂದು. ಸೊ ಇಂಕ್ ದಾದ ಪಂಡ ಇಂಕ್ಲೆ ಮಂತಿನಂಚಿನ ಇಂಕ್ ಅಂಚಿನ ಒಂಜಿಂದ ಇತ್ತನು ಪಂಡ ಇಂಕ್ಲೆ ನಮ್ಮನೆ ಮಂತದು ನಮ್ಮ ಟೈಮ್ ಕೊಡ್ದು ಮತ್ತು ಮಂತದ್ದು ಕೊರ್ಪುನಂಚಿನ ವಸ್ತು ಏಪಗ್ಲ ಖುಷಿ ಆಪುಂಡು ಬೊಕ ಲೈಫ್ ಟೈಮ್ ಮೆಮೊರೀಸ್ ಬಂದ ಅಂತನು. ಸೊ ಐಕೋಸ್ಕರ ಮತ್ತು ಮಂತಂತೆ ಐ ದುಂಬಿ ಏನು ಮಸ್ತ್ ಗ್ರೀಟಿಂಗ್ ಕಾರ್ಡ್ ಮಂತದೆ ಬಟ್ ಅವು ಇತ್ತ ಹಾಳಾತನು ಏನು ಪನ್ಲಕ್ಕನೆ ಇಲ್ಲಿ ಚೇಂಜ್ ನಮ್ಮ ಮತ್ತು ಶಿಫ್ಟ್ ಮಾಡ್ಕೊಂಡಾಗ ಫುಲ್ ಹಾಳಾತಿಂದು ರೈಟಿಂಗ್ಸ್ ಬೊಕ್ಕೊಂಜಿ ಇಂದು ಕಾಂಡೆ ಏನು ಮಂತಿದ್ನಿ
ಸಾರಿ ಇಂದು ಇಂಚೆ ನಾನು ಪೊಕ್ಕಡೆ ಮಂತಿದ್ನಿ ಆ ಟೈಮ್ ಡಾರ್ ಮಸ್ತ್ ಬ್ಯುಸಿ ಇತ್ತೇರು ಒಂಜಿ ಇಂಚಿನ ಮೀಟಿಂಗ್ ದಾದನಿತ್ತು. ಸೊ 3 days ಆರ್ ಮಸ್ತ್ ಬ್ಯುಸಿ ಇತ್ತೇರು. ಈತ್ ಬಣ್ಣ ರಾತ್ರಿ ಬನ್ನಾಗನೆ 1 o'clock ಆವುಂತನು ಕಾಣೆ ಬೇಗ ಪೋಂದಿರು 6 o'clock ಅಕ್ಲ ಮೂಜಿ ದಿನ ಮೀಟಿಂಗ್ ಇತ್ತನು. ಸೊ ಬನ್ನಾಗನೆ ಲೇಟ್ ಆವುಂತನು ಕಾವಳೆ ಪಾತ್ರೆಲ್ಲ ಕುಡ್ಸೊಂದಿಜ್ಜರು. ಸೊ ಅರೆಗೆ ನಾನು ಚೇರ್ ಅಪ್ ಮನ್ಪೆರ್ಗೋಸ್ಕರ ಇಂದು ಮಂತಿತ್ತೀನಿ. ಇಂದು ಪಂದ್ ಒಂಜಿ ಡ್ರಾಯಿಂಗ್ ಮಂತದ್ನಿ. ಡ್ರಾಯಿಂಗ್ ಮಂತದ್ದು ಐಟ್ ಇಂಚ ಟರ್ನ್ ಬರ್ಪಂಡು ನಾನು ಕೆಲವು ರೈಟಿಂಗ್ಸ್ ಮಾತ್ರ ಬರೆದಿತ್ತೆ. ಸೊ ಇಂದುಲ ಬುಕ್ ಒಂಜಿ ಇಂದು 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 ಟೆನ್ಷನದ ಇಂದು ಸೆಕೆಂಡ್ ಮೇ ಬಿ ಸೆಕೆಂಡ್ ವ್ಯಾಲೆಂಟೈನ್ಸ್ ಡೇಗೆ ನಿನ್ನ ಮಂತದ್ದು ನಂಚಿನ ಬರುತ್ತೆ ಕೆಲವು ಆತೆ ಬುಕ್. ದಿಸ್ ಈಸ್ ದ ಬೆಸ್ಟ್ ಮೆಮೊರಿ. ಇಂಗ್ಯಾನ್ ಲೆಟರ್ ಬರೆದು ನಾನು ಕಡಪುಡ್ದಿನರೆಗೆ ನಾನು ಪ್ರೆಗ್ನೆಂಟ್ ಮುಲ್ಪ ಬರ್ತದೆ. ನಾನು 1 year ಆಯ್ವಾಗ ಪ್ರೆಗ್ನೆಂಟ್ ಆಯ. ಸೊ ಅಲ್ಪ ಇಂಡಿಯಾ ಓದಿತ್ತೆ ಏನಪ್ಪಾಗ ಆಯ್ತು ಬೊಕ್ಕ ನವೆಂಬರ್ ಡೇ ಅನ್ಕ ಓದಿತೀನಿ ಇಂಡಿಯಾಗೆ. ಫೆಬ್ರವರಿಡ್ ವ್ಯಾಲೆಂಟೈನ್ಸ್ ಡೇ ಇತ್ತಂದು. ಸೊ ಏರ ಬರ್ಪುನಕ್ಲಿತ್ತೆ ಜನವರಿಡ್ ಬರ್ಪುನಕ್ಲಿತ್ತೆ ರೇಂಜಿಗೆ ಅಕ್ಕಲೇ ಯಾನಿಂದೇನು ಕಡಪುಡ್ದೀನಿ ಲೆಟರ್ ಅವ್ರಿಗೆ ಬರೆದು. ಸೊ ಇಂದು ಕುಡೊಂಜಿ ಗ್ರೀಟಿಂಗ್ ಕಾರ್ಡ್ ಇಂದು ದಾದಾಪಣ್ಣ ಹಿಂಗೆ ಆರ್ಡರ್ ತಿಕ್ಕಿದ್ನ ಗ್ರೀಟಿಂಗ್ ಕಾರ್ಡ್. ಸೊ ಮಸ್ತ್ ಟೈಮ್ ತಾಗದನು ಬ್ಲ್ಯಾಕ್ ನಿಜ ಬ್ಲ್ಯಾಕ್ ಚಾರ್ಟ್ ಪೇಪರ್ ಹತ್ತು ಬ್ಲ್ಯಾಕ್ ಚಾರ್ಟ್ ಪೇಪರ್ ಹಿಂಗೆ ಮನ್ಪೇರು ಬೂಡಿತ್ತು ಐಕೋಸ್ಕರ ಬೇತೆ ಚಾರ್ಟ್ ಪೇಪರ್ ದೆತ್ತೊಂದು ವೈಟ್ ಚಾರ್ಟ್ ಪೇಪರ್ ಓ ದೆತ್ತೊಂದು ಐಕು ಕೂಡ ಬ್ಲ್ಯಾಕ್ದ ಶೀಟ್ ಬ್ಲ್ಯಾಕ್ ಕಲರ್ ಶೀಟ್ ಪೇಪರ್ ದೆತ್ತೊಂದು ಅವೇನ ಅಟ್ಯಾಚ್ ಮಂತದ್ದು ಬೊಕ್ಕ ಮಂತದ್ದು ಮಸ್ತ್ ಬೇಲೆ ತಾಗದನು. ನೆಟ್ಟೇನು ಊಲ ಫೋಟೋ ತೋಷ್ಪ ಒಂದಿಜ್ಜಿನಿ ಲೆಗ್ ದಾಯ್ ಪಂಡ ಹಾಕಲು ಬೊಡ್ಚಿ ಪಂಡೇರು ತೋಷ್ಪ ಐಕ್ಯಾನ್ ಸಿಂಬಲ್ ಪಾಡ್ದು ಬಿಡ್ತೀನಿ. ಸೊ ತೋಂದಿಪ್ಪರೆ ಇನ್ನು ಮಾತ ಮಸ್ತ್ ಶೋಕ್ ಬೈದನ್ ಮಾತ್ರ ರೈಟಿಂಗ್ಸ್ ಬೊಕ್ಕ ಗ್ರೀಟಿಂಗ್ ಕಾರ್ಡ್ ಡ್ರಾಯಿಂಗ್ ಇಂದು ಫುಲ್ ಯಾನೇ ಮಂತಿದ್ನಿ ಕುಲ್ದು ಒಂಜಿ 2 days ಹೆಂಗೆ 2 days ದುಂಬ ಕುಲ್ಪಣ್ಣಿ ಗ್ರೀಟಿಂಗ್ ಕಾರ್ಡ್ ಮನ್ಪೊಡುಂದು. ಸೊ ರಡ್ ಇತ್ತನ್ನು ಗ್ರೀಟಿಂಗ್ ಕಾರ್ಡ್ ಮನ್ಪೆರೆ ಒಂಜಿ ಇಂದು ಬೊಕ್ಕ ಒಂಜಿ ಚಾಕ್ಲೇಟ್ದ ಗ್ರೀಟಿಂಗ್ ಕಾರ್ಡ್. ಸೊ ಅವೇ ಅಂತ ನೆಕ್ಸ್ಟ್ ವೀಡಿಯೋ ಪಾಡ್ವೆನಿಕ್ಲೆಗ್ ತೂಲೆ ಮಸ್ತ್ ಟೈಮ್ ತಾಗದಂಡು ಐತ ಪೋದು ಶೀಟ್ ಕನಾಯರೆ ಐಕ ಬೋರ್ಡ್ ಆಯ್ನ ಕಲರ್ ಕನಾಯರೆ ಕಲರ್ ಚೂಸ್ ಮಂತದ್ದು ಕಲರ್ ಕನಾಯರೆ ಮಸ್ತ್ ಟೈಮ್ ತಾಗದಂಡು. ಇಂದು ನೆಕ್ಸ್ಟ್ ಇಂದು ಹಾರ್ಟ್ ಅದು ಇಂದು ಎನ್ನ ಲೆಕ್ಕಡೆ ಅನ್ನಲೆ ಗಿಫ್ಟ್ ಮಂತದ್ನ ಚಾಕ್ಲೇಟ್ ಬಾಕ್ಸ್ ಇಂದು ಒಂಜೊಂಜಿ ಬಾಕ್ಸ್ ದೆಪ್ಪುನ ಒಂಜೊಂಜಿ ಲೇಯರ್ ಓಪನ್ ಆಪುನ ಅಂಚಿನ ಮಂತದ್ನಿ. ಇಂದು ಒಂಜಿ ದಿನಟೆ ಅನ್ ಮಂತದ್ನ ಒಂಜಿ ರಾತ್ರಿ ಕುಲ್ದೆ ಅನ್ ಫುಲ್ ರಾತ್ರಿ ಕುಲ್ದು ಮಂತದ್ನ. ಸೊ ಇನಿಕ್ ಈ ವಿಡಿಯೋ ಇಡೀಗೆ ಎಂಡ್ ಮಂತಂದುಲ್ಲೆ ಈ ವಿಡಿಯೋ ಎರಿಗೆ ಮತ್ತೆ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ. ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್.